ತಿಲ್ಲ ಅಜ್ಜಿ ಒಂದು ದುಂಬು ಬರೋದಿತ್ತು ಆಮೇಲೆ. ಇಜ್ಜಿ ಜನವರಿ ಬಿಟ್ಟದ ಬೈದು ಜನವರಿ. ಅಲ್ಲಮ್ಮ. ಜನವರಿ ಬೈಜಿ. ಅದಕ್ಕೆ ದುಂಬು ಬರೋದು ಇತ್ತಂದತ್ತ. ದುಂಬು ಬರೋದು. ಜನರ ದುಃಖ ಬೈಜಿ. ಜನವರಿ ಗುದ್ದ ಬೈಜಿ. ಫೆಬ್ರವರಿ, ಮಾರ್ಚ್, ಒಂದು ತಿಂಗಳದ, ಒಂದು ತಿಂಗಳು. ಲಾಸ್ಟ್. ಜನವರಿ ಬೈದಂಡ. ಜನವರಿ ಬೈಜಿ. ಅದು ಜನವರಿ. ಇಜ್ಜಿ ಜನವರಿ. ವಾ ಜನವರಿ? ಪೋಸ್ಟ್ ಇದು ಬರೋ ಜನವರಿ ಕರೀತದಮ್ಮ. ಪೋಸ್ಟ್ ಬಂಡ ಕೇಂದ್ರ ಏತ್ ಬಾಕಿ. ಅತ್ತಮ್ಮ, ಡಿಸೆಂಬರ್ the ಬೈದಂಡ. ಬೈದು. ಜನವರಿ the ಬರೋಡು. ಜನವರಿ ಬರೋದು. ಫೆಬ್ರವರಿ the ಬರೋಡು. ಅಂದು. ಎರಡು ತಿಂಗಳದ. ಸರಿ. ಬೊಕ ಈ ತಿಂಗಳು ಮಾರ್ಚ್. ಸರಿ. ಬೊಕ ಏಪ್ರಿಲ್ ಮೇತ ಎರಡು ಒಟ್ಟಿಗೆ ಕೊರ್ಪೆ ಅಂತ ಹೇಳುದು. ಒಂದು ಏಪ್ರಿಲ್ ಮೇ ಒಟ್ಟಿಗೆ ಕೊಡ್ತೇವೆ ಅಂತ ಇದು ನುಟ್ಟದು. ನಂಬರ್ ಉಂಟು. ನಂಬರ್ ಮೀನು ಉಂಟು ಆಮೇಲೆ. ಪೋಸ್ಟ್ ಆಫೀಸ್ ನಂಬರ್ ಉಂಟು. ಅದೇ ಅದೇ, ನಿಖಿಲ್ನ ನಂಬರ್ ಕೊಡು. ಹಾಂ, ನಿಖಿಲ ನಿಖಿಲ ನಂಬರ್. ಅವತ್ತ ನಿಖಿಲ ಒಂದು ಬರ್ಬೋದ ಪೆನ್ಷನ್ ಅವು ಅದು ಬುಕ್ ತೋಚ್, ಬುಕ್ ತೋಚ್. ಇಂಚಿನ ಇಂದು ಖಾಲಿ ಒಂದು ಎಕ್ಸಾಂಪಲ್ ಮಾತ್ರ. ನಿಜ ಸರ್, ಇಂಚಿನ ಗೊತ್ತಾಗ್ತದೆ. ಎಷ್ಟೋ ಪಾಪದಗಳು ಉಂಟತ್ತೆ, ತುಂಬಾ ಕಡೆ ಇದ್ದಾರೆ. ಹೌದು ಸರ್. ಅವ್ರು ಯಾವ ಥರ ಹೇಳುದು? ಇವ್ರು ನಮ್ಮ ಪರಿಚಯ ಫೋನ್ ಮಾಡ್ತಾರೆ, ಇಲ್ಲಾಂದ್ರೆ ಇವ್ರು ಏನು ಮಾಡಬೇಕು? ಸರಿ, ನಾನು ಯಾರು ಫಾಲೋ ಮಾಡ್ತೀನಿ ಸರ್. ಓಕೆ, ಇಂಚಿನ ಬ್ಯಾತನ ಐಕೆ ಐಕೆ ಬನ್ನಿ. ಹಾ, list ಇಡೀ ಪಟ್ಟಿದೆ ಪುಲಿ. ಹೌದು, and phone area ಮಾಡ್ತಾನೆ. ಬೇಜಾನ್ ಗೊತ್ತಾಗ್ಬೋದ. ಸರಿ. ಒಮ್ಮೆ ಎಲ್ಲ ಕ್ಲಿಯರ್ ಮಾಡ್ಬೇಕು ಈಗ. ಚಲೋ ಇದಲ್ಲ 2000 ತರ. ಹಾಂ ಸರ್. ನಾವು ಅಮ್ಮ ಅಮ್ಮ ಕಿರಿಕಿರಿ ಮಲ್ಪೆರ ಬಲ್ಲಿ ಪುರ. ಎನ್ನ ಒಂಜಿ ಎಲ್ಲಿ ಮಾತ್ರ ದಿಕ್ಕು. ఆయన ಹುಡುಗನ ಇದ್ದಾನೆ ಪಲಾಯನ ಇದ್ದಾನೆ. ಇಜ್ಜಿ. ಇಜ್ಜಿ ಬರ ಪಾಂಡತೆ ಬರ್ಪುಂಡು. ಆಧಾರ ರೇಷನ್ ಇಜ್ಜಿ, ಆಧಾರ್ ಕಾರ್ಡ್ ಇಜ್ಜಿ. ಮಲ್ಪೊಡದರ್ಗ. ఒక ಐಡೆಂಟಿ ಕಾರ್ಡ್ ಇಜ್ಜಿ. ಮಲ್ಪೊಡತ್ತೆ. ಮನ್ಪೇರೆ ಪೋಯಿತು ಮನ್ಪೋದಾನೆ ಏನಿಲ್ಲ ಬಾಲನೆ ತಟ ನೂದು ಮನ್ಪೋಡೆ. ಮೊಲ್ಲಂಜಂಡ ಆಧಾರ್ ಕಾರ್ಡ್ ಮುರಣ್ಣ ಆಸ್ಪತ್ರೆದಲ್ಲಿ ಮತ್ತೆ ಬೋದು ಬೋದು ಅವಳು ಅಂಬೇಡ ಕುಜ್ಮನ ಕಡೆ ಬಣ್ಣೆ ಕೊಂಡೇರಿ ಏನು ಕಾರ್ ಕಡೆ ಪುಡಿ ಇರ್ಬಲ್ಲೆ ಕಾರ್ ಬೋದಲ್ಲ ಬಲ್ಲೆ ಮುಂದೆ ದಪ್ಪದೆ ಅನ್ ಕಡೆ ಪುಡಿ ಇರೇಟೆ. ಪಾಪ. ಅಂಚ ಬೊಕ ನೇಲೆ ಬತ್ತೆ ಆಡ ಪಂಡೆ ನನ್ನ ಯಾನ್ ಪೋದು ಉಳ್ಳಲ ಪೋದು ಉಳ್ಳಲ ಪಿರ ಬತ್ತದ ಪಿರರ ಪಿರರೆ ಪೋಡುತ್ತೇನೆ. ಐಕು ಬೊಕ ಅಲ್ಲೇ ತಂದು ಪೋಯನ ರಿಕ್ಷಾ ಅಂತಲೇ ತಂದು ಪೋಯ ಐಕು ದೇರಿ ತೂದು ಇರ್ದಾಯ್ ಬತ್ತೀನಿ ಅಲ್ಲ ಜಲ. ಕ್ಲಾರ್ಕ್. ನಲ್ಲ ಜಲ ಮೊದಲು ಇರುತ್ತೆ ಕಾರ್ ಕನ್ನ ಏನು ಕಡಪುಡಿ ಜನ ಕಡಪುಡಿ ಒಟ್ಟಿಗೆ ಇರ್ಲಿ ಕಡಪುಡಿ ಇರ್ದಾಯ ಬತ್ತೀನಿ ఒక నీకు ఎట్లు మీరు అత్తే ರಿಕ್ಷಾದ ಕಾಸು ಪೂರ ಆರೇ ಕೊರಿಯರು ಮನದಲ್ಲಿ ಒಕ್ಕಲ್ಲ ತಂದು ಪೋಯೆ ಪೋದಾರಾಗ ಅಲ್ಲ ನೆರಿಯರು ಏನು ಕಾರ್ ಕಂಡು ಕಡಪುಡಿ ಅಂತ ಪಟ್ನಾಗ ಇದು ಇಂಚೆನ ಬೈತಾರೆ ಇದು ಕಾಸು ಇದ್ದೆ ಈಗ ಬಂಗುಡು ಪುನಕ ఒక ಕಾಸು ಕೊಡ್ತು ಕಡಪುಡಿ ಇದೆ 20. ಆಂಡವು. ಹಾಂ. ಸರಿ. ಅಂಚೆ ಆಧಾರ ಕಾರ್ಡ್ ಮನ್ಪದೆ ಮೊಲ್ಲ. ನಿಕ್ಲೆ ಏಲೆಲ್ ತಿಕ್ಕನ ಎಡ್ಡೆ. ತಿಕ್ಕನ ಇದ್ದೆ. ಈ 2 ಕೆಜಿ ಗೋಧಿ ಕೊರ್ನೆಂಚ. ಗೋಧಿ ಕೊಟ್ಟರೆ ಅಂದೆಲ್ಲ ಮನ್ಪೊಡಿ ಮುಲ್ಗಡೆ ಇದು ಬೊಕ ಈ ಬೊಲಂತೇನಿ ತಿಂದಿರ ಪೂಜೆ ತಿನ್ನ ಬೊಲಂತೇನಿ ಆ ಉಣುಪು ದಾರಿ ಎಲ್ಲ ನೀ ತಿಕ್ಕೋ ಒಂಜಿ ತಿಕ್ಕೊಂಡು ಕೊರಂತೇರಿ ಅವು ಒಳ್ಳೆ ಒಂದು ತಿಂಡೆ ನೀ ಬೊಲಂತೇನಿ ತಿಂದ್ರೆ ಎಂಗ್ಲ ಜೋಗಿ ತಿನ್ನನೆ ಆ ಬುಜ್ಜಿ ತಿನ್ನೀರ ಹಾಪುಂಡ ಎಂಕ ಪುಂಜ ಅಂಗಡಿ ಕೊಡ್ದು ಅಂಗಡಿ ಬೇಸರಿ ಕಣಪುಂಡಿ. ಏತು ಕೊರ್ಪ ಅಂಗಡಿ? 10 ರೂಪಾಯಿ ಲೆಕ್ಕ. ಅಂದ. ಅಂದು ಬೊಕದ ಮೇಲೆ ಅಷ್ಟ ಕಾಸು ಕೊಡ್ದು ಕಣ್ಣುಪುಂಡಿ. ಏತಿತ್ತ ಈಗ 1 ಕೆಜಿ? 1 ಕೆ ಜಿಗೆ 7 ಕಿಲೋ, 7 ಕಿಲೋ ಚಿಕನ್ ಐತೆ. ಅತ್ತಪ್ಪ. ಎಂದು? ಅವಳು 40 ರೂಪಾಯಿ. ಅಲ್ಪ 1 ಕೆಜಿ. ಅಂದೇನು ಈ ಸರ್ ದೊಡ್ಡ ತಿಂಗಳ ಒಟ್ಟಿಗೆ ಕಾಡ್ಬಿಡುವ ಅಂತೇಳಿ ಅಪ್ಪ ನಿಕ್ಲೆ ಜನವರಿದ, ಫೆಬ್ರವರಿದ, ಮಾರ್ಚ್. ಏಪ್ರಿಲ್. ಮೋಜಿ ಪ್ಲಸ್ 2 ತಿಂಗಳು, ಏಪ್ರಿಲ್ ಮೇ. ಐದು ತಿಂಗಳು ಕೊಡ್ತೇವೆ. 5 ತಿಂಗಳು ಐದು ಸಲ ಬರೋಡು ಆಯ್ ನಮ್ಮ ಕೊರಡು ಒಂಚೂರು. ಇದೇ ರಾಜುನದ. ಒಂದು ಸಾರನ. ಒಂದು ಸಾವಿರದ ನಾಲ್ಕು ಅವು ಪನ್ನೆಂಡು ಪನ್ಪಲ್ಲ ಇತ್ತು ನಿಕಲ ಎದುರೇ ಪನ್ಪಿಡೆ. ಇದಾಯ ಕಾಸು. ಎಂಕ್ ಸಾಬೂನ್ ಆವಡ್. ಅವು ಕನಪೇರತ್ತ ಬಂಡ ಅವು ಕಾರ್ ದೆಪ್ಪಡು ಬಂದಿತ್ತೆ ಹೆಂಗ್ ಗೊತ್ತುಂಡು ಕಾರ್ ಕಟ್ ಮಾಡ್ಬಿಡು ಬಂಡೆ. ಅವು ಇರ ಕಥ ಗೊತ್ತು ನಿಕ್ಲೆ ಕಥ ಈ ಗೊತ್ತು. ಅವ ಅಮ್ಮ ಮತ್ತೆ ಮನೆ ಬುಲ್ತೀನಿ ದೆಪ್ಪರ ಬುಡೋಚಿ ಬಂದು ಕೇಂದ್ಲಿ ಅಂತ ಆತ ಬಂದು. ಈರೆ ಯಾವತ್ತು ಇನ್ನಿ ಕಾದ ಎಂಕ್ ಗೊತ್ತುಂಡು ಈರೆ ಯಾವತ್ತು ಇನ್ನಿ ಆಲೇನ ಆಸ್ಪತ್ರೆ ಬತ್ತನೆಟ್ಟು ಈರಿನ ಗುರ್ತದೆ ಎಂಕ್ ಈರೆ ಆಸ್ಪತ್ರೆ ಡೌಲ್ ಐದು ಬೊಕ್ಕ. ಎಲ್ಲ ಕೊಡ್ತಲ್ಲದ. ಅಂದ ಐದು ಬೊಕ್ಕ ತೈರೆ ಗುರ್ತಾ ಇನ್ನಿ ಅರ್ನ ಅಲ್ಲಿ ಕೇಂದ್ರ ಏನಾರ. ಅಯ್ಯೋ ಮಗಲತ್ತ ಕಾನೂನು ಪಾತ್ರ ಒಂಚೂರು ಅನ್ಕುನಿ. ಕಾನೂನು ನಿಕ್ಲೆ ಕೇಂದ್ರ ಮೊಬೈಲ್. ಅಂಚಿನ ಮಲ್ಪ ಅವೇ ಪ್ರಾಯ ಇದು ತೂಪು ಆ್ಯಕ್ಚುಲಿ ಇದನ್ನು ತೋಡಿತಾನೆ ಈ ಈ ಪ್ರಾಯ ಅನ್ಕುನಿ ಇದು ಹುಷಾರಿಜಿ ಬಂದ ಅಲ್ಲಿ ತೊಂದುಲೇರು ಅವಾಗ ಜಾಸ್ತಿ ಮಲ್ಪರ ಬಲ್ಲಿ. ಅದೇ ಇದಕ್ಕೆ ಉಂಡು ಒಂಜಿ 500 ರೂಪಾಯಿ ಇದ್ದಿದ್ದು ಅಬ್ಬು ಕಾರ್ ಕಾಣಪೇರು ದಾದ ಬರ್ತದಲ್ಲ. ಎನ್ನ ಕೈಟ್ ಇತ್ತಿನದೆ ಗಂಡ ಪೋಡಿ. ಮತ್ತೆ ಅಲ್ಲ ಕಾಸು ಇಡಕೊಂಡ ಇದು ಬಂದ್ಯಾರ. ಕನ ಪೂಜೆ ತಿನ್ನೇರ ಅಂದು ಕೊಟ್ಟು ಪೂಜೆ ಅವಲ್ಲ ಬಲ್ಲಿ ನಿನ್ನ ಕೈಟ್ ಎಂಚಿನ ನಿಕ್ಕ ಬೋಡು ಕಾಸು ತಿನ್ನು ಕನಸು ತಿನ್ನು ಆ ಜೀವ ಕೊತ್ತ ಕಾರ್ ಗಾದರ. ಮನ್ಪುಣ. ಎಂಕ ಬರಚು ನಿನ್ನ ಬಂದಿಗೆ ಈ ತಿನ್ನು ಇದು ಆಯ ಎರಡು ಜಾಸ್ತಿ ಬತ್ತನ ಕಾಸು ಕೊರಿಯಲ್ಲ ಇದ್ದೀನಿ ಆಯ್ ಮೊದಲು ತಿನ್ನಿರ ಬಿಸ್ಕುಟ್ ಒಂದು ಮತ್ತೆ ಕನಸು ತಿನ್ನಲಕ್ಕೂ ಒಂದು. ಕರೆಕ್ಟ್ ಆಯ್ತಾ? ಈತಲ ಅಲ್ಲಿ ಕೇಳಿ ತಿನ್ನು ಬಂಜಿಗೆ ತಿನ್ನು ತಿನ್ನದು ನಿನ್ನ ಜೀವನ ತಾರಕ್ಕೆ ಪಡೆ. ಸತ್ಯ. 10 ರೂಪಾಯಿ ಮುಗಿಪುನಾಗ 5 ರೂಪಾಯಿ ಇಲ್ಲ, 5 ರೂಪಾಯಿ ತಿನ್ನು ಬಂಜಿಗೆ. ಸತ್ಯ. ಅವೇನು ತಿನ್ನಟು ಒಂದು ಏಟ ಪೊಡಿ ಮಾತ್ರ ಬೋಡು. ಅಣ್ಣ, ನಾನು ಬೋರ್ಸುದ ಉಂಡು ಪೋತು ನನ್ನ. ಅದವು. ಅವು. ಅದೇ ತೂಲೆ. ಕಂಕಣ. ಹ್ಮ್ ಹ್ಮ್ ಹಾ ಹಾ. ಆರೆದ ಬಂದೆ ಐಕ್ ಆರೆದ ಕಾದದ ಬಂದೆ ಹೆಚ್ಚಿನ. ನಾನು ಇನ್ನೊಂದು ಮುಗಿಯಾಡು ಈ ಕೊರೋನಾದ ವಾಯ್ ಹಂಗೆ ಲೆಟರ್ ಕೊರಪೆ ಮಲ್ಪದ ಕೊರಪೆ. ಎಂಕ್ ಬೋಯ್ರ ಜೋಡೆಲ್ಲ ನಾನು. ಅದೇ ಮೇರೆಗೆ ಬರಲಿ ಕುಂಜ ಮನೆ ಕುಂಜ ಬಂತೆ ಈ ಆಸ್ಪತ್ರೆ ಬಂದು ಇದ ಬೀಡಿ ದಾದ ಮಲ್ತಾರೆ ಕರೋನಾ ಟೈಮ್. ಇಂಚಿನ ದಾಲಜ್ಜಿ ಮುರಾಡಿ ನೀರು ಗಿರ ಕೊಡ್ತೇವೆ ನಾಲ್ಕು ಕಟ್ಟದಿತ್ತೆ ಎಂಚ ಕೊಟ್ಟಂತೆ.